ಯಾಡು ಪೇರು ಬರ್ದು ಸಂಪಾಪಿನ ವಲ್ಲತ್ತು ನನ ಮಿತ್ತಲಂಚನೆ ಧರ್ಮದ ಚಾವರ್ದ ಎನ ಭಕ್ತೇರ್ನ ಎನ ಬಂಧುರೇನ ಉಡಲು ಸಂಪು ಮಲ್ಪಾದು ಆರೋಗ್ಯಗ ವರ್ಪಿನಂಚಿನ ದುರಿತ ದೋಷಲಿತ್ತರ ಸತ್ಯವಾರಾದ ಕೊರ್ದು ಸುಖ ಶಾಂತಿ ಸಮಾಧಾನ ನೆಮ್ಮದಿ ಒದಗಾದ ಕೊರ್ದು ನಿಕುಲು ಮಲ್ಪುನ ಬೇಲೆಗಿಲ ಪೋಪಿನ ಸಾದಿಗಿಲ ಮುಂದುವರೆದ ವರನ ಉತ್ತರ ಮಲ್ಪಾದ ಕೊರ್ದು ನಿಖಿಲ್ ನಿಕುಲು ಕಟ್ಟಿದ ಅಂಚಿನ ಧರ್ಮದ ಚಾವರ್ದ ಪೋಯಿ ಇಲ್ಲ ಜಕ್ಕೆದಲ್ಪ ಆಡು ತಿನ್ಪಿನ ಅನ್ನದಾನಗಳ ಪರ್ಪಿನ ನೀರಿಗಳ ತತ್ತಾರದ ಪಾಲು ಬರಣಂಚ ಸಡ ಅದುಂತಿದ ಮನದೇವಿನ ನಂದಲ್ದ ಬೊಲ್ಪು ಇಂಚ ಬೆಲಕುದುಂಡ ನನ ಮಿತ್ರರ ಚಾವಡಿನ ಬೆಲಕಾದ ಕೊರ್ದು ಆರೋಗ್ಯಕ್ಕೂ ಸುಖ ಶಾಂತಿ ಸಮಾಧಾನ ಒದಗಾದ ಕೊರ್ದು ಆನ ತರೆಯರ್ಲ ಪೊಣ್ಣ ನೀರಿ ಮುಟ್ಟಲ ದೈವರಾಜ ಬಪ್ಪು ನಿಕ್ಲೇರಿ ಜಕ್ಕೆಲ್ಲು ಕುಲ್ಲ ಆದ ನಿಟ್ಟೆಲ್ಲು ಮಾಣಾದ ಕೊರ್ದು ನೀರ ಪೇರಿಕ್ಕಿಲ್ಲ ಸರಿಕೆ ಮಲ್ಪೊಂದು ಬತ್ತೆ ಬತ್ತಿನ ಕಾರ್ಯನು ಯಾನು ಮಲ್ಪೊಂದು ಬರ್ಪೆ. ಪುಣ್ಣೋಡ್ದ ಮಣ್ಣಿಡು ಧರ್ಮದ ಚಾವಾಡ ಸಂಸಾರ ಕೊಪ್ಪಿನಂಚನ ಸಿರಿಗಿಂಟದ ಪೇರ್ನ ಮಾಯಗೊಂಡರುಗ ಪರಿಪೂರವತ್ತಾದಿಗಳ ಸಂತೋಷ ಅರ್ಪಿತ ಮಲ್ಕೊಂಡ್ವೆ. ಸಂತೋಷರ್ ಬೇರೆ ದತ್ತನ್ವೆ, ಸಂತೋಷರ್ ಬೇರೆ.